ನಮಸ್ಕಾರ ಬಂಧುಲೆ ಎನ್ನ ಪುದರ್ ಪೂರ್ಣಿಮಾ ಕೋಟ್ಯನ್ ನಮ್ಮನ ನಾಡು ಈ ಪರಶುರಾಮ ದೇವರನ ಸೃಷ್ಟಿಗೂ ಉಂಡಾಯಿನ ಈ ಪೊರ್ಲ ನಾಡು ನಮ್ಮನ ಈ ತುಳುವ ನಾಡು ನಮ್ಮ ಪೂರ ತುಳುವಪ್ಪೆಗೂ ಪುಟ್ಟಿದಿನ ತುಳುವಪ್ಪೆನ ಮೋಕೆದ ಜೋಕುಲು ನಮ್ಮನ ಸಂಸ್ಕೃತಿ ಪೊರ್ಲು ನಮ್ಮನ ಆಚಾರ ವಿಚಾರಲು ಪೊರ್ಲು ಅಂಚೆನ್ ಈ ನಮ್ಮ ಪೊರ್ಲುದ ತುಳು ನಾಡುಲ ಪೊರ್ಲು ಸಾರ ಸತ್ಯಲು ನೆಲೆಯಾಯಿನ ಪಂಚವರ್ಣದ ಪುಂಚದ ಮಣ್ಣು ಪುಗರ್ತಿದ ಈ ಎನ್ನ ಅಪ್ಪೆ ಭಾಷೆ ತುಳು ಭಾಷೆ ತುಳು ಭಾಷೆ ಪಿರಾಕದ ಭಾಷೆ ತುಳು ಭಾಷೆ ತನ್ನನೇ ಆಯಿನ ಲಿಪಿನು ಪಡೆದುಂಡು ಸಾರ ತೊರ್ಮನು ತಶ್ವ ತೊರ್ಮನೆ ಇಸವಿಡು ಪಂಚದ್ರಾವಿಡಿಯರಿನ ಭಾಷೆ ಉಂಜಾಯಿನ ಈಯನ್ನ ಅಪ್ಪೆ ಭಾಷೆ ತುಳುಕು ನನಲ ರಾಜ ಮಾನಾದಿಗೆ ತಿಕ್ಕಜಿಜಿ ಸಂವಿಧಾನದ ಎಡ್ಮನೆ ಪರಿಚೋದಗಲ ಸೇರಿದ ಪನ್ಪುನ ಈ ನಮ್ಮನ ಮಾತಾ ತುಳುವೆರೆನಲ ಒಂಜಿ ಬೇಸರದ ಸಂಗತಿ ಅದು ಪೋತುಂಡು ಪಿರಾಕಡು ತುಳು ಭಾಷೆನ ಬರೆಯವರ ಬ್ರಾಹ್ಮಣೇರು ತಿಗಳಾರಿ ಲಿಪಿನ ಬಳಸೊಂದಿತ್ತೀರು ಅವೇ ಬರಂದು ತುಳು ಲಿಪಿ ಪಂದು ಆಂಡು ಲಿಪಿ ಇತ್ತಿನ ಭಾಷೆ ಅವು ಕೆಂಡ ರೋಮನ್ ಲಿಪಿ ಟೀಪುನ ಇಂಗ್ಲಿಷ್ ಭಾಷೆ ಅವು ವಿಶ್ವ ಭಾಷೆ ಆತುಂಡು ಲಿಪಿ ಇತ್ತಿನ ಭಾಷೆ ಸಂಸ್ಕೃತ ಅವು ದೇವನಾಗರಿ ಲಿಪಿ ಟೀಪುನ ಅವು ಅಧಿಕೃತ ಭಾಷೆ ಆತುಂಡು ಕನ್ನಡ ಕೊಂಕಣಿ ಉಂದುಲ ಅಧಿಕೃತ ಭಾಷೆ ಆತುಂಡು ಸಂಸ್ಕೃತ ಬೊಕ ಕನ್ನಡಗೆ ತನ್ನನೇ ಐನ ಕ್ಯಾಲೆಂಡರ್ ಇಜ್ಜಿ ಜನವರಿ ಫೆಬ್ರವರಿ ಮಾರ್ಚ್ ಪಂದು ಬರ್ಪುನಿ ಅವು ಇಟ್ಟು ಕೆಂಡ ಇಂಗ್ಲಿಷ್ ಇಡು ಬರ್ಪುನಿ ಲಿಪಿ ಇತ್ತಿನ ಭಾಷೆ ಕ್ಯಾಲೆಂಡರ್ ಇತ್ತಿನ ಭಾಷೆ ಪಿರಾಕದ ಭಾಷೆ ಅವು ಓಕೆಂಡ ಎನ್ನ ಅಪ್ಪೆ ಭಾಷೆ ತುಳು ಪಗ್ಗು ಬೇಸ ಬೊಂತೆಲ್ ಪಂದು ಬರ್ಪುನಿ ಅವು ತುಳು ಕ್ಯಾಲೆಂಡರ್ ಇಡು ದೆಹಲಿಡು ಮೂಜಿ ಭಾಷೆ ಅಧಿಕೃತ ಭಾಷೆ ಆತುಂಡು ಪಶ್ಚಿಮ ಬಂಗಾಳ 7 ಭಾಷೆ ಅಧಿಕೃತ ಭಾಷೆ ಆತುಂಡು ಅಂಚನೆ ಮಸ್ತ್ ರಾಜ್ಯಡು ಬೇತೆ ರಾಜ್ಯ ಭಾಷೆ ಆತುಂಡು ಈ ತುಳುನಾಡು ಪಿರಾಕಡು ತುಳು ರಾಜ್ಯ ಪಂದು ಆದಿತ್ತುಂಡು ರಾಮೇಶ್ವರ ನೀಲೇಶ್ವರ ಪನ್ಪಿನ ಅವು ತುಳು ರಾಜ್ಯ ಆದಿತ್ತುಂಡು ಜುಮಾದಿನ ಬಿಕ್ಕಟ್ಟಿಗೆ ತಿಕ್ಕದು ಇನ್ನಿತ ದಿನ ತುಳು ರಾಜ್ಯ ಬುಡ್ಲಿ ಒವ್ವೇ ಒಂಜಿ ಜಿಲ್ಲಾಡಳಿತದ ಕಾರ್ಯಕಾರಣಡು ತುಳುನಾಡು ಪಂದುಲ ಬರ್ಪುಜಿ ಕರ್ನಾಟಕ ಕರಾವಳಿ ಪಂದು ಬರ್ಪುಂಡು 2019 ಜನಗಣಿತ ಮುಖೇನ ನಮಕು ಒಂಜಿ ತೆರೆಯಿನ ವಿಷಯದಾದ ಪಂಡ 47,17,427 ಮಂದಿ ತುಳು ಪಾತೆರುನ ಜನಮಾನಿಲು ಉಲ್ಲೇರು ಆತ ಅಂದಾಜು ಪಡೆಯಿನ ಜನಸಂಖ್ಯೆ ಪಾತೆರುನ ಹೊಂದಿನ ನಮ್ಮನ ಈ ತುಳು ಭಾಷೆಗೂ ನನಲ ರಾಜ್ಯ ಮಾನಾದಿಗೆ ತಿಕ್ಕಿದುಜಿ ಸಂಸತ್ತುಡು ಏತೋ ಮಂದಿ ತುಳು ಭಾಷೆ ರಾಜ್ಯ ಭಾಷೆ ಆವಡು ಪಂದು ಪಂತೇರು ಅವು ಏತ ದಿನ ಪಂಡದು ಗೊತ್ತುಜ್ಜಿ ನನಲ ಈ ತುಳು ಭಾಷೆನು ಒರಿಪಾವಡು ತುಳು ಭಾಷೆ ಒಂಜಿ ಅಧಿಕೃತ ಆವಡು ಪನ್ಪುನ ಎನ್ನ ಆಶಯ ರಾಷ್ಟ್ರೀಯತೆಡಿ ಯಾನೋರಿ ಭಾರತೀಯ ಧರ್ಮೋಡಿ ಯಾನೋರಿ ಹಿಂದೂ ಎನ್ನ ಈ ತುಳು ಭಾಷೆಗೂ ಅನ್ಯಾಯ ಆನಗ ಮರಿಪಂದೆ ಕುಲ್ಲುನ ತುಳುವೆದಿ ಯಾನತ್ತು ತುಳು ರಾಜ್ಯ ಎತ್ತರಗು ಬೆಳೆ ಉಡುಂದು ಯಾನ್ ಆಶಿಸಬೆ ನಮ್ಮನ ಈ ತುಳು ಲಿಪಿನು ಒರಿಪಾಲೆ ತುಳು ಭಾಷೆಲ್ಲ ಒರಿಪಾಲೆ ಬೆಳಗಾಳಿ ತುಳುನಾಡಿನ ಸೊಲ್ಮೇಲು.